ಫ್ರೆಂಡ್ಸ್ ಗುಡ್ ಮಾರ್ನಿಂಗ್ ಮಾತಾರಿಗಳ ಇನಿ ಎಂಕುಲು ಯಾನ್ ಬೊಕ್ಕ ಕವಿನನ್ನೆ ಉಂಡಿರು ಕವಿನನ್ನೆ ಬರ್ದು ಬೇಡೊಂಜಿ ಅನ್ಲಿಮಿಟೆಡ್ ಬ್ರೇಕ್ಫಾಸ್ಟ್ ಉಂಡು ಬಂಜಿ ಗಟ್ಟಿ ತಿನಿಯರ್ ಉಂಡು ಸೊ ದಾದ ಮಾತ ಉಂಡು ಗೊತ್ತಿಜ್ಜಿತ್ತ ಅವ್ರು ಫೋತ್ ಓಡಾತ್ರ ಸೊ ಬಲೆ ಎಂಕಲ ಅನ್ಲಿಮಿಟೆಡ್ ಬ್ರೇಕ್ಫಾಸ್ಟ್ ಎಂಚ ಉಂಡು ತೂಕ ಬೊಕ್ಕ ಏತ್ ಮಾತ ತಿನ್ನೋಳಿಂದ ಎಂಕಲೊಂದು ಕೆಪಾಸಿಟಿ ಏತ್ ಉಂಡು ನಿಕ್ಲಿಗೆ ತುಯರ್ ದಿಕ್ಕುಡು ಎನ್ನ ಕೆಪಾಸಿಟಿ ಏತ್ ಉಂಡು ಯಾನ್ ತಜ್ಪಾವೆ ಅಂಚಿನ ನಮ್ಮ ಕವಿನನ್ನ ಕೆಪಾಸಿಟಿ ಏತ್ ಉಂಡು ತೂಕ ಕವಿನನ್ನ ವೆಲ್ಕಮ್ ಮಾಡ್ಬೇಕು ಮಾತಾಡಲ್ಲ ವೆಲ್ಕಮ್ ನವೀನ್ ತುಳು ವ್ಲಾಗ್ಸ್ ಎಂಕ್ಲಂಜಿ ಕಾಂಡೆ ನಾಷ್ಟ ಮಾಡ್ಬೇಕು ಅನ್ಪಿದಾರ್ದ ತೂಕ ಐತೆ ಅಲ್ಪ ಒಂಜಿ ಅನ್ಲಿಮಿಟೆಡ್ ಬಫೆ ಉಂಡಿಗೆ ಏತ್ ತಿನ್ಯಾರ ಹಾಕೊಂಡು ಒಂಜಿ ತಿಂದು ಬೊಕ್ಕ ನಿಕ್ಲೆಗ್ ಪನ್ಪ ಎಂಚ ಉಂಡು ರೇಟ್ ಪೂರ ಲಾಸ್ಟ್ ಪನ್ಕ ಅಂಚಿ ಪೋಂಡ ಬರ್ಜುಮಾನ್ ಇಂಚಿ ಬತ್ತಂಡ ನಮ್ಮ ಅಲ್ಫೈದಿ ಸೊ ಅಲ್ಫೈದಿ ಬೊಕ್ಕ ಬುರ್ಜುಮಾನ್ ನಡುಟ್ ಮುಲ್ಕ ತೋಜು ನಿಕ್ಲೆ ತೋಡಿ ಸೊ ಹೋಟೆಲ್ ಆಂಬಿಯನ್ಸ್ ಇಂಚ ಒಂದು ಸ್ಟೆಪ್ ಜಾಮ್ ಬ್ರೆಡ್ ದಹಿ ವಡ ದೊಡ್ಡ ಬಗೆಯ ಚಟ್ನಿ ದಿದ್ದಾರೆ ಎಂದು ವಡ ಉಂಟು ಬರ್ನ ಉಂಟು ದೋಸೆ ಪರಾಟ ನಾಲ್ ಐಟಮ್ ಕಂದೆ ಪೂರಿ ಎಲ್ಲಿ ದೋಸೆ ಉಂಟು ವಡ ಉಂಟು ದಹಿ ವಡ ಉಂಟು ನಲ್ಲ ಐಟಮ್ ಉಂಟಲ್ಲ ತಿನ್ಕ ಎನ್ನ ಪ್ಲೇಟೆಡ್ 4 ಐಟಮ್ ಉಂಟು ಎನ್ನಲ್ಲ ಒಂದೇನು ತಿಂದು ಬೊಕ್ಕ ಎಂಕುಲು ಕೂಡ ತನಪ ಸೊ ಫಸ್ಟ್ ದಹಿ ವಡ ಬಾರಿ ಶೋಕುಂಡು ಒಂಜಿ ತಿನ್ನೆ ಆಲ್ರೆಡಿ ಎಂಜಾಯ್ ಪಂಡಿ ಶೋಕುಂಡು ಒಂದು ದಿನ ಫಸ್ಟ್ ದಹಿ ವಡ ಒಂದು ಶೋಕುಂಡು ಒಂದು ದಿನ ಎಂಚ ಪುರಿ ಎಂಚೊಂಜಿ ನಾನು ಎಂಜ ಬರೋದು ಪರೋಟ ಉಂಟು ಇಡ್ಲಿ ಕೋರಿ ಉಪ್ಮಾ ಸ್ವೀಟ್ ನೀರು ಚೆಸ್ ಮಂತಂದಲ್ಲ ನವೀನ ಪೂರಿ ತಿಂದು ಪೂರ ಖಾಲಿ ಮಾತಾಡಿದ್ದೇವೆ ಪೂರಿ ಇಂಜಿ ಖಾಲಿ ಅಂತ ಪೂರ ಕಾದಂಬಲ್ಲಿ ಈಚೆ ಯಾರಂಜಿ ಪೂರಿ ಬರ್ತಾನೆ ಒಟ್ಟಿಗೆ ಎಂಜಿ ತಜ್ಪಾಗ ಟಿವಿ ಜನ ಪೂರಿದ ರೆಸಲ ಪೂರಿನ ಒಟ್ಟಿಗೆ ತಜ್ಪಾಗ ನಿಂತೊಂದಿತ್ತೆ ಅವು ಬರೊಂದಿಜಿ ಪೂರಿ ಕಾತೊಂದು ತೂಕ ಬರು ಆಟೊಂದು ಪೂರಿ ನವೀನನ್ನ ಬೆಚ್ಚ ಪೂರಿ ಬೈದಲ್ಲಿ ಸೊ ಎಂಕುಲು ಪೂರಿ ಇಡ್ಲಿ ಕೋರಿದ ರೆಸದೊಟ್ಟಿಗೆ ತಿಂದ್ರವಲ್ಲ ಸೊ ಬೆಚ್ಚ ಪೂರಿ ಶೋಕೊಂಡು ತಿನ್ಕ ಚೌಲಿ ಹಾಕೊಂಡು ತಿನ್ನೋಡಿ ನೋಡು ಬೇರೆ ಪಣದಲ್ಲೆಲ್ಲ ಇಲ್ಲ ಪೂರಿ ಇರ್ತದೆ ಪೂರಿ ಪ್ಲೇಟ್ ಇರ್ತದೆ ಪೂರಿ ಅಡ್ಡ ನಾನು ಐಕೆ ಟ್ರೈ ಮಾಡ್ಕೊಂಡು ಬೆಚ್ಚ ಪೂರಿ ಬರೋಣ ಕಾತಿ ಸೊ ನೆಕ್ಸ್ಟ್ ಟ್ರಿಪ್ ಎಂಕುಲು ಜಾಮು ಮತ್ತೆ ಉಪ್ಮಾ ಸಜ್ಜಿಗೆ ಒಂಜಿ ಪರ್ದಗಂತೆ ಬಾಜಿ ಕುಡಗುಂಡು ಬಾಜಿ ಬೊಕ್ಕ ದೋಸೆ ಇಡ್ಲಿ ದೋಸೆ ಸೆಟ್ ದೋಸೆ ಬೊಕ್ಕ ಮೇರೆ ಇಡ್ಲಿ ಕೋರಿನ ಸೆಟ್ ಅಂತಂದಿರಿ ಪೂರಿಗೆ ಬಾರಿ ಬೇಡಿಕೆ ಉಂಟು ಅಂತ ಪೂರಿ ಬಾರಿ ಗಡಿ ಕಾಣ ಉಂಟು ತೂಕ ಕೊಡೋಣ ಬಣ್ಣಕ್ಕೆ ಕೊಡೋದು ಪೂರಿ ಕಾಣ ಉಂಟು ಸೊ ಲೆಕ್ಕ ಮಾಡ್ಕೋಚಿ ಎಂಗುಳು ಏದು ತಿನ್ಪದಾದ ಅಂದ್ರೆ ತಿನ್ನೊಂದಲ್ಲ ಅನ್ಲಿಮಿಟೆಡ್ ಬ್ರಂಚ್ ಎಂಗುಳು ಬ್ರೇಕ್ಫಾಸ್ಟ್ ಎಂಗಳ ಕೆಪಾಸಿಟಿ ಏತುಂಡು ಬಂದು ಇನ್ನೇ ಚೆಕ್ ಮಾಡ್ಕೊಳ್ಳಿ ಎಂಕುಲು ಮಧ್ಯಾಹ್ನ ಮನಸ್ಸು ಅಂತಾರೆ ಮಧ್ಯಾಹ್ನ ಮನಸ್ಸು ಸೊ ಎಂಕಲ ಚಾ ಬೈದು ಒಂಜಿ ಮೇಟ್ ಕಾಫಿ ಉಂಡು ಅರೆಗ್ ಬ್ಲಾಕ್ ಕಾಫಿ ಎಂಕ್ ವಿತೌಟ್ ಶುಗರ್ ಚಾಯ್ ಕಾತಂದುಲ್ಲ ಒಂಜಿ ಬೈಜಿ ಅಡೆ ಎಂಕ್ ಬೊಕ್ಕ ಎಂಡ್ ಬಂದ್ಬಿಟ್ಟು ಎನ್ನ ಎಂಡಾಂಡು ಕರ್ನ ತೋಡ್ತಾರೆ ಕೇನೋಡು ಸೊ ಎನ್ನ ಒಂಜಿ ಪರ್ನ ತಿನ್ಯಾರಂಡು ಒಂಜಿ ಪೂರಿ ತಿನ್ಯಾರಂಡು ಅಡೆ ಎಂಡ್ ಕೈತೊಟ್ಟಿಗೆ ಚಪ್ಪೆ ಚಾ ಪೂರಿ ಪರ್ನ ತಿರ್ಗದಿ ಅವನಡ್ಡ ಸೊ ಈ ರೆಡ್ ಟ್ರೈ ಮಾಡ್ಕೊಂಡು ಚಿಕನ್ ಪೂರಿ ಕೂಡ ಬೊಕ್ಕಂಜಿ ಅರ್ಧ ಪರಂದ ಪೂರಿ ಸುರು ಪುರಿ ಬರೋದು ಆಲ್ಮೋಸ್ಟ್ ಪೂರ ಹಾಳೆ ಬಂಜಿ ಗಟ್ಟಿ ಆಗ ಪೂರಿ ಬರ ಸೈಪು ಫೈನಲಿ ಕಾತೊಂತಿನ ಲಾಸ್ಟ್ ದ ಪುರಿ ಬರ್ತನೆ ಬೆಚ್ಚ ಸೊ ಅರೆಗೆ ಪುರಿ ಬರ್ಚಿಗೆ ಸೊ ಯಾನು ಪೂರಿ ಇಲ್ಲ ಅರ್ಧ ಪೊರ್ದು ಪುರಿ ಇಲ್ಲ ತಿನ್ಪಿನಿ ಕಲ್ಪವೆ ಆಯ್ತು ಚೂರು ತಾಗಲ್ಲ ಎಂಕ ನೆನಪಾಯ್ತು ಇಂತ ಸುರು ಪರಂದಲಾಗೆ ಪರ್ನಡು ಇಂಚ ರೋಲ್ ಮಾಡ್ಬೋದು ಸುರು ರೋಲ್ ಮಾಡಿ ಪರ್ನೊಂದು ತೋರ ಬೊಕ್ಕೊಂಜಿ ಶೀರದಟ್ಟಿಗೆ ಎಡ್ಡೆ ಕಾಂಬಿನೇಷನ್ ಬಣ್ಣ ಶೀರಲ ಪೂರಿಲ ಸೂಪರ್ ಆಪುಡು ಇಂకొಂದು ಹೋಟೆಲ್ ಬಾಂಬೆಡು
ಗೊಬ್ಬರ ಕಾಂಡೆ ಹೋಗ್ಬಾರ್ದು ಅವಾಗ ಅವ್ಳು ರೆಡಿ ಆದ ಕೂಡ ಹೋಗಿ ಸೀರೆಲ್ಲ ಪುರಿನ ಒಂಜಿ ಸೀರೆಗೂ ಅಂತ ನಡುಕು ಪುರಿ ಬಾಳು ಹೊತ್ತನು ತಿನ್ನಂಗ್ ಹೋಗಿ ಅವೇ ಒಂದು ಗಂಟೆ ಸೀರೆ ನಡುಕು ಪೂರಿ ಪೂರಿ. ಒಟ್ಟಾರೆ ಕೇರ್ನಗಳು ಹೋಗಿ ಫ್ಲೋಟಿ ಪೂರಿ ಒಂಜಿ ಪೂರಿ ಐದು ಸೀರೆ ಅప్పుడు ಒಂಜಿ ಪೂರಿ ಇದು ಗೊತ್ತು ನಂಚಿ ಚಟ್ಟೆ ಮೂಲ ಗೊಬ್ಬರ ಪಾಕಿಸ್ತಾನ ಬೊಕ್ಕೊಂದು ಹೋಟೆಲ್ ಮಲ್ಲ ಉಂಟು ನನಗೆ ತೊಜ್ಪ ಒಂಚೂರು ಜನಕ್ಕೂ ಪೂರ ತೊಜ್ಪಾಟ ಬುಡ್ಚಿ ಬಂದ ಎಂಕ್ಲು ಅಂಚಿ ಕಥದಿದ್ದೆ 50 ಜನ ಕುಲೋಯ್ ತಿನ್ನೊಂದು ಲೆಕ್ಕ ತೋಲಿ ತೊಜ್ಪವೆ ಮಸ್ತ್ ಮಲ್ಲ ಉಂಟು ಬೊಕ್ಕ ಲಾಸ್ಟ್ ಅಂಚಿಡ್ಲ ಕೂಡ ಒಂಜಿ ಹಾಲ್ ಉಂಟು ಸೊ ಈಗ ನಾಷ್ಟ ಪೂರ ಆದಾಡು ಈಗ ತುಯ್ಯರೆ ಇಂಚಿನ ನಾಷ್ಟ ಬರ ನಿಮ್ಗೆ ಬಿದಾಡೊಂದುಲ್ಲ ಇತ್ತ ಎಂಕ್ಲೆ ಸರಿ ಕಟ್ಟು ನಡಪರ ಆವಂದಿಚ್ಚು ನಾನು ಮತ್ತೊಂದೇನು ತೋರಾಟ ಹೋಟೆಲ್ ಸೊ ಫ್ರೆಂಡ್ಸ್ ಇನ್ನಿತ ಎಂಕ್ಲೊಂದು ಎಲ್ಲಿಯ ಬ್ರೇಕ್ಫಾಸ್ಟ್ ವಿಡಿಯೋ ಇಡೀ ಮುಗಿಯೊಂದುಂಟು ನನಗೆ ಹೊಸ ವಿಡಿಯೋ ತಿಕ್ಕದ ಅತ್ತಟ ಬಾಯ್ ಬಾಯ್ ಅಂಡ ಮೆರ್ನ ರಾಯಿ ಕೇಂದ್ರ ದಾದನ್ ರಾಯರ್ ಕೊಯ್ಲದ ಎಂಗ್ಳಿಗೆ ಬ್ರೇಕ್ಫಾಸ್ಟ್ ತಿಂದಿತ್ತೆ ಒಂಜಿ ಸಪೋರ್ಟ್ ಕೊಡ್ದು ಇಚ್ಚಿ ಎಂಗಲ್ ನಂಜಿ ವಿಡಿಯೋನು ಲೈಕ್ ಮನ್ಪುಲೆ ಸಬ್ಸ್ಕ್ರೈಬ್ ಮನ್ಪುಲೆ ಶೇರ್ ಮನ್ಪುಲೆ ಮತ್ತೆ ಸಪೋರ್ಟ್ ಲ ಮನ್ಪುಲೆ